ವಾಯ್ಸ್ ಆಫ್ ಪುತ್ತೂರ್ ತೋಂದಿಪ್ಪುನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ಇನಿ ಉಬಾರ್ದ ವಿಜಯ ವಿಕ್ರಮ ಜೋಡುಕರೆ ಕಂಪ್ಲಾಡುಲ್ಲ ನಮ್ಮೊಟ್ಟಿಗುಲ್ಲಾರೆ ಹಿರಿಯ ವೀಕ್ಷಕ ವಿವರಣೆಕಾಯರ ಆಯನಂಚಿನ ಯಡ್ತೂರ್ ರಾಜೀವ್ ಶೆಟ್ರ್ ಒಂಜಿ ರ್ಯಾಪಿಡ್ ಫೈರ್ ರೌಂಡ್ ಮಲ್ಪುಗ ನಮ್ಮಲ್ಲ. ರಾಜೀವ್ ಶೆಟ್ರೆ ನಮಸ್ಕಾರ. ನಮಸ್ಕಾರ. ರ್ಯಾಪಿಡ್ ರೌಂಡ್ ರೆಡಿ ಇಲ್ಲ ಓ ಕೆಲವು ಕ್ವಶನ್ಸ್ ಗೆ ಆನ್ಸರ್ ಬಂಡ ಗೊತ್ತಿಜಿ ಪೊಡ್ಚಿ ಬಂಡ ಪೊಡ್ಚಿನ್ ಬನ್ನಿ. ಎಸ್ ಕಂಬಳ ಕೂಟಡ್ ಇರ್ನ ಫೇವರೇಟ್ ಇಯರ್ ಕಮಲ ಕುಟ್ಟ ಫೇವರೇಟ್ ಇರೋ ಒಂದು ಚೆನ್ನೈ ಐಡ್ ಬುಕ್ಕ ಪಾಂಡು ಐಡ್ ಬುಕ್ಕ ನಾಗರಾಜ್ ಓಕೆ ಫೇವರೇಟ್ ಟೀಮ್ ಪನ್ಪುಂಡ ಮೂಜಿ ಟೀಮ್ ಟಾಪ್ 3 ಗಿರೇಗಿ ಸ್ಟೆಪ್ ಟೀಮ್ ಪಂಡ ಒಂಜಿ ನಂದಳಿಕೆ ಟೀಮ್ ಐಡ್ ಬುಕ್ಕ ಇರುವಲ್ ಟೀಮ್ ಬೋಳದ ಟೀಮ್ ಗಿಡವನಾರ್ ಟಾಪ್ 3 ಕೊಳಕೆ ಇರುವತ್ತೂರು ಆನಂದ್ ಒಂಜಿ ಹಳದಂಗಡಿ ರವಿ ಬುಕ್ಕ ಒಂಜಿ ಒಂದಿತ್ತು ಕಂಬಳ ಪಂಡೈರೆಗ್ ದಾದ ಲವ್ ಎಮೋಷನ್ ದಾದ ಕಂಬಳ ಪಂಡೆಂಗ ಲವ್ ಈರೆನ ಫೇವರೇಟ್ ವೀಕ್ಷಕ ವಿವರಣೆಗಾರ ಏರ್ ಪರತ್ತಿಪ್ಪುನಗ್ಲಾವ ಹೊಸತ್ತದ ಪರತ್ತಡು ಎನ್ನ ಗುರುವೆ ಕೊಡಿಯಾಡಿ ಮಟಂತ ಬಿಟ್ಟು ದಿವಾಕರ್ ರೈ ಈತ ಹೊಸ ಬೇರೆ ಬಿಲ್ಲೇರು ಹೊಸತ್ತಡು ಸುಧಾಕರ್ ಶೆಟ್ಟಿ ಇರು ಕಂಬಳ ಬಿಡ್ತು ಬೇತೆ ವಾ ಸ್ಪೋರ್ಟ್ಸ್ ಕಂಬಳ ಬಿಡ್ತು ನಾನು ಸಿನಿಮಾ ರಂಗಡು ಸಿನಿಮಾ ಏರ್ ಫೇವರೇಟ್ ಹೀರೋ ಫೇವರೇಟ್ ಹೀರೋ ಅನಂತನಾಗ ಎನ್ನ ಅನಂತನಾಗ್ ಫೇವರೇಟ್ ಹೀರೋಯಿನ್ ಚಾಯ್ಸ್ ಮಲ್ದು ಜನ ಇತ್ತೆ ಬರ್ಪುನ ಯುವಕರೆಗ್ ದಾದ ಬರ್ಪುನ ಕಂಬಳ ಕ್ಷೇತ್ರ ಯುವಕರು ಆಲ್ರೆಡಿ ಇತ್ತೆ ಬದ್ದಾತನ ಕಂಬಳ ನನ್ನಾತ ಯುವಕರಿಗೆ ಆಕರ್ಷಣೆ ಆಪನಂಚ ಇನಿ ಉಬಾರ್ದ ಕಂಬಳ ಆಯೋಜನೆ ಮಲ್ತನ ತೂತರನಿಗಳು ಆಕರ್ಷಣೆ ಆಪನಂಚನ ಯುವಕರಿಗೆ ಬೋಡಾಯನ ಸಮಾಜಕ್ಕೂ ಸಂದೇಶ ಕೊರ್ಪುನಂಚಿತ್ತನ ಒಂಜಿ ಸಂಗತಿ ಕಂಬಳ ಅವಳು ಇರ್ನ ಫೇವರೇಟ್ ಕಂಬಳ ಈತು ಮಾತ ಕಂಬಳ ಆಪುನ ನಮ್ಮ ತುಳುನಾಡು ವಾ ಕಂಬಳ ಇರ್ನ ಫೇವರೇಟ್ ಎನ್ನ ಬಂಟ್ವಾಳದ ಕಂಬಳ ಇರ್ನ ಬಂಟ್ವಾಳ ಕಂಬಳ ಕ್ರಿಕೆಟ್ ದುಪಾರೆ ಕ್ರಿಕೆಟ್ ಇತ್ತೆ IPL ಮತ್ತೆ ಶುರು ಆಯ್ಬೇಕು ತೂಪುಜಿ ದುಮ್ತು ಒಂದಿತ್ತು ಏರ್ ಫೇವರೇಟ್ ಕ್ರಿಕೆಟರ್ ಕಪಿಲ್ ದೇವ್ ವರ್ಲ್ಡ್ ಕಪ್ ಮಾತಾಡ್ತದ. ರಾಜೀವ್ ಶೆಟ್ರೆ ಈತ್ ಬರ್ತ ಎಂಗ್ಲಡ ಪಾತೆರ್ದು ರ್ಯಾಪಿಡ್ ರೌಂಡ್ ಆನ್ಸರ್ ಮಾಡ್ತಾರೆ ಎಂಗ್ಲಡ ಚಾನೆಲ್ ದ ಪರವಾದ ವೀಕ್ಷಕರನ್ನ ಪರವಾದ ಧನ್ಯವಾದ.